ಓಂ ಶಾಂತಿ. ಮುರಳಿ ದಿನಾಂಕ ಪದೊಂಡು 4-3-2026. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ. ಮಧುರ ಜೋಕ್ಲೆ ಮನುಷ್ಯರನ್ನು ಜಾಗೃತ ಮಲ್ಪುನವು ಮಾರ್ಗೊನ್ ತೆರಿಪವನವು ನಿಕ್ಲ್ನ ಉದ್ಯೋಗ ಆದುಂಡು. ನಿಕ್ಲ್ ಏತ್ ದೇಹಿಯ ಅಭಿಮಾನಿಯಾದ ಬಾಬನ ಪರಿಚಯ ತೆರಿಪವರು ಆತ ಕಲ್ಯಾಣ ಆಪುಂಡು. ಪ್ರಶ್ನೆ: ಬಡ ಜೋಕುಲು ತನ್ನ ವಾ ವಿಶೇಷತೆದ ಆಧಾರದ ಮಿತ್ತ್ ಸಾಹುಕಾರೆರ್ದಲ ದುಂಬು ಪೋಪೆರ್? ಉತ್ತರ: ಬಡವರೆಡ ದಾನ ಪುಣ್ಯದ ಪ್ರತಿ ಮಸ್ತ್ ಶ್ರದ್ಧೆ ಉಪ್ಪುಂಡು. ಬಡವೆರ್ ಭಕ್ತಿನ್ಲ ಸಹ ಮಸ್ತ್ ಪ್ರೀತಿರ್ದ್ ಮಲ್ಪುವೆರ್. ಬಡವರಿಗೆ ಸಾಕ್ಷಾತ್ಕಾರ ಆಪುಂಡು. ಸಾಹುಕಾರೆರ್ ತಮ್ಮ ಕಾಸುದ ನಶೆ ಉಪ್ಪುಂಡು. ಹೆಚ್ಚ ಪಾಪ ಆಪುಂಡು. ಆಯ್ನೆರ್ದವರ ಬಡ ಜೋಕುಲು ಅಕ್ಲೆರ್ದಲ ದುಂಬು ಪಿದರ್ದ್ ಪೋಪೆರ್. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಈರ್ ಮಾತಾಪಿತ ಯಾನ್ ಈರ್ನ ಬಾಲಕ. ಇಂದೊಂತು ಪರಮಪಿತ ಪರಮಾತ್ಮನ ಮಹಿಮೆ ಗಾಯನ ಮಲ್ತುದುಂಡು. ಇಂದು ಸ್ಪಷ್ಟ ಮಹಿಮೆಯಾದುಂಡು. ದೇಪಂಡ ಆರ್ ರಚಯಿತಾದುಲ್ಲಿರು. ಲೌಕಿಕ ಅಪ್ಪ ಅಮ್ಮಲ ಸಹ ಜೋಕ್ಲೆಗ್ ರಚಯಿತಾದುಲ್ಲಿರು. ಪಾರಲೌಕಿಕ ಅಪ್ಪಗ್ಲ ಸಹ ರಚಯಿತೆ ಬಂದು ಬರಡಾಪುಂಡು. ಬಂಧು ಸಹಾಯಕ ಬಂದು ಅರೆಗ್ ಮಸ್ತ್ ಮಹಿಮೆ ಪನ್ಪೆರ್. ಲೌಕಿಕ ಬಾಬಗ್ ಇದೊಂಜಿ ಮಹಿಮೆ ಪೂಜಿ. ಪರಮಪಿತ ಪರಮಾತ್ಮನ ಮಹಿಮೆ ಬೇತೆಯಾದುಂಡು. ಜ್ಞಾನಸಾಗರ ಜ್ಞಾನಪೂರ್ಣ ಬಂದು ಜೋಕುಲ ಸಹ ಮಹಿಮೆ ಮಲ್ಪೆರು. ಆರ್ಡ ಸಂಪೂರ್ಣ ಜ್ಞಾನ ಉಂಡು. ಇಂದು ಓವೆ ಶರೀರ ನಿರ್ವಹಣೆದ ವಿದ್ಯೆದ ಜ್ಞಾನ ಅತ್ತು. ಬಾಬಾಗ ಜ್ಞಾನಸಾಗರ ಜ್ಞಾನ ಪೂರ್ಣ ಬಂದ ಬನಡಾಪುಂಡು. ಐದವರ ಒಯ್ತ ಜ್ಞಾನ ಈ ಸೃಷ್ಟಿಚಕ್ರ ಎಂಚ ತಿರುಗುನು ಪನ್ಪುನೆತ್ತ ತಿಳುವಳಿಕೆಗ್ ಜ್ಞಾನ ಬಂದ ಬನಡಾಪುಂಡು. ಆಯ್ನದವರ ಬಾಬಡ ಸಂಪೂರ್ಣ ಜ್ಞಾನ ಉಂಡು. ಜ್ಞಾನಸಾಗರ ಪತಿತ ಪಾವನಾದುಲ್ಲೆರ್. ಕೃಷ್ಣಗ್ ಏಪಲ ಸಹ ಪತಿತ ಪಾವನ ಅತ್ತಂದ ಜ್ಞಾನಸಾಗರ ಬಂದ ಪನ್ಪುಜೆರ್. ಆರ್ನ ಮಹಿಮೆ ಸಂಪೂರ್ಣ ಭಿನ್ನ ಆದುಂಡು. ರಡ್ಡು ಜನ ಭಾರತದ ನಿವಾಸಿಯಾದುಲ್ಲೆರ್. ಶಿವಬಾಬನಲ ಸಹ ಭಾರತಡು ಮಹಿಮೆ ಉಂಡು. ಶಿವ ಜಯಂತಿನ ಮುಲ್ಪಣ ಆಚರಣೆ ಮಲ್ಪುವೆರ್. ಕೃಷ್ಣನ ಜಯಂತಿನ ಬೊಕ್ಕ ಗೀತಾ ಜಯಂತಿನ ಆಚರಣೆ ಮಲ್ಪುವೆರ್. ಮೂಜಿ ಜಯಂತಿಲು ಮುಖ್ಯವಾದುಂಡು. ಐದವರಿತ್ತೆ ಪ್ರಶ್ನೆ ಬರ್ಪುಂಡು, ಸುರುಕು ಏರ್ನ ಜಯಂತಿ ಆಪುಂಡು? ಶಿವನದೇ ಅತ್ತು ಕೃಷ್ಣನದ? ಮನುಷ್ಯರಂತೂ ಬಾಬನ ಸಂಪೂರ್ಣವಾದ ಮರೆತಿದ್ದೀರು. ಕೃಷ್ಣನ ಜಯಂತಿನ ಮಸ್ತ್ ಪ್ರೀತಿರ್ದು ವಿಭ್ರಂಜನೆದ ಆಚರಣೆ ಮಲ್ಪುವೆರ್. ಶಿವ ಜಯಂತಿದ ಬಗ್ಗೆ ಏರೆಗ್ಲ ಆತ ತಿಳುವಳಿಕೆ ಇಜ್ಜಿ, ಗಾಯನಲ ಇಜ್ಜಿ. ಶಿವೆ ಬತ್ತದು ಎಂಚಿನ ಮಲ್ಪುವೆರ್. ಆರ್ನ ಚರಿತ್ರೆದ ಬಗ್ಗೆ ಏರೆಗ್ಲ ತಿಳಿದಿಜ್ಜಿ. ಕೃಷ್ಣಗಾದ ಮಸ್ತ್ ಪಾತೆರನು ಬರೆತಿರು. ಗೋಪಿಕೆಯರನ್ನು ಗಿಡತ್ತೊಂದು ಪೋಯಿ ಇಂದು ಇಂದೇನು ಮಲ್ತೆ ಐನು ಮಲ್ತೆ ಬಂದು ಕೃಷ್ಣನ ಚರಿತ್ರೆದ ಬಗ್ಗೆ ವಿಶೇಷವಾದ ಒಂಜಿ ಪುಸ್ತಕ ಪಿದರುಂಡು. ಶಿವನ ಚರಿತ್ರೆಲ ಇಜ್ಜಿ. ಕೃಷ್ಣ ಜಯಂತಿಯ ಪಾಂಡು ಬೊಕ್ಕ ಗೀತಾ ಜಯಂತಿಯ ಪಾಂಡು. ಕೃಷ್ಣೆ ಮಲ್ಲ ಅನಗನೆ ಜ್ಞಾನ ತೆರಿಪಡುತ್ತೆ. ಕೃಷ್ಣನ ಬಾಲ್ಯನಂತು ತೋಜಿಪವಿರು. ಆಯ್ನ ಬುಟ್ಟಿರ್ ದೆತೊಂದು ಬೋದು ಪಾರು ಮಲ್ತಿರ್ಪಂದು ಬಾಲ್ಯನ ತೋಜಿಪವಿರು. ನನಂಚಿ ಕಡೆ ರಥದ ಮಿತ್ತ ಉಂತುದು ಚಕ್ರನು ತಿರುಗವನಂಚಿನ ಯೌವನದ ಅತನ ಜವನೆರಿಗೆದ ಚಿತ್ರನು ತೋಜಿಪವಿರು. 14-17 ವರ್ಷದುಪ್ಪು ಬಾಕಿ ಬಾಲ್ಯದ ಚಿತ್ರನು ತೋಜಿಪದಿರು. ಇತ್ತೆ ಗೀತೆಯನ್ನು ಏಪ ತೆರಿಪೇರು. ಅವೇ ಸಮಯದಂತೂ ತೆರಿಪೌಜೇರು. ಇಂಚಿನಕ್ಲೆನು ಗಿಡತ್ತೊಂದು ಪೊಯ್ ಬಂದು ಬರಿಪೇರು. ಐದವರ ಆ ಸಮಯದ ಜ್ಞಾನಂತೂ ಶೋಭಿಸುವುಜಿ. ಜ್ಞಾನವನ್ನು ಏಪ ಪ್ರಾಯಪನು ಅಪಗ ತೆರಿಪೌಡು. ಗೀತೆಯನ್ನು ಸಹ ಒಂತೆ ಸಮಯದ ಬೊಕ್ಕ ತೆರಿಪದು. ಆಂಡ ಈ ರೀತಿಯತ್ತು ಶಿವ ಇಂಚಿನ ಮಲ್ತೇರು ಪನ್ಪುನವು ಮನುಷ್ಯರ ಗೊತ್ತಿಜ್ಜಿ. ಅಜ್ಞಾನ ನಿದ್ರೆಡು ಜೆತ್ತದಿರು. ಬಾಬಾ ತೆರಿಪೇರು ಎನ್ನ ಚರಿತ್ರೆದ ಬಗ್ಗೆ ಏರೆಗ್ಲ ತೆರಿದಿಜಿ. ಯಾನ್ ದಾನೆ ಮಲ್ತೆ ಇಂಕೆ ಪತಿತ ಪಾವನ ಬಂದು ಪನ್ಪೇರು. ಯಾನ್ ಬರ್ಪೆ I ಪಂಡ ಎನ್ನ ಜೊತೆಟು ಗೀತೆ ಉಂಟು. ಯಾನ್ ಸಾಧಾರಣ ವೃದ್ಧ ಅನುಭವಿ ಶರೀರಡು ಬರ್ಪೆ. ನಿಕ್ಲು ಭಾರತಡೆ ಶಿವ ಜಯಂತಿನ ಆಚರಣೆ ಮಲ್ಪುವೆರ್. ಕೃಷ್ಣ ಜಯಂತಿ, ಗೀತಾ ಜಯಂತಿ ಇಂದು ಮುಖ್ಯವಾದುಂಡು. ರಾಮನ ಜಯಂತಿ ಅಂತೂ ಕಡೀಟ್ ಆಪುಂಡು. ಈ ಸಮಯಡ್ ಎಂಚಿನ ಮಾತ ಆಪುಂಡೋ ಅವು ಮಾತಲ ಐದು ಬೊಕ್ಕ ಆಚರಣೆ ಮಲ್ಪೊಡಾಪುಂಡು. ಸತ್ಯ ತ್ರೇತೆಗೊಟ್ಟು ಜಯಂತಿ ದಾಲ ಉಪ್ಪುಜಿ. ಸೂರ್ಯವಂಶೀಯರದು ಚಂದ್ರವಂಶೀಯರು ಆಸ್ತಿನ ದೆತೊನುವೆರ್. ಬೊಕ್ಕ ದಾಲ ಮಹಿಮೆ ಇಜ್ಜಿ. ಕೇವಲ ರಾಜೆರ್ನ ಪಟ್ಟಾಭಿಷೇಕದ ದಿನಕುಲೆನ್ ಆಚರಣೆ ಮಲ್ಪುವೆರ್. ಇತ್ತೆತ್ತೆ ಜನ್ಮ ದಿನನಂತು ಮಾತೆರ್ಲ ಆಚರಣೆ ಮಲ್ಪುವೆರ್. ಅವು ಸಾಮಾನ್ಯ ಪಾತೆರಾಂಡ್. ಕೃಷ್ಣೆ ಜನ್ಮ ಪಡೆ ಐದು ಬೊಕ್ಕ ಮಲ್ಲಾದ್ ರಾಜಧಾನಿ ನಡಪೆ. ಐಟ್ ಮಹಿಮೆದ ಪಾತೆರನೆ ಇಜ್ಜಿ. ಸತ್ಯ ತ್ರೇತೆಗೊಟ್ಟು ಸುಖತ ರಾಜ್ಯ ನಡತೊಂದು ಬೈದುಂಡು. ಅವು ಏಪ ಇಂಚ ಸ್ಥಾಪನೆ ಆಂಡ್ ಪನ್ಪುನವು ನಿಕ್ಲು ಜೋಕುಲ್ನ ಬುದ್ಧಿಡ್. ಬಾಬಾ ತೆರಿಪೆರ್ ಜೋಕುಲೆ ಕಲ್ಪ ಕಲ್ಪಲ ಸಂಗಮ ಅತ್ತಂಡ ಕಲ್ಪದ ಸಂಗಮ ಎಗೊಟ್ಟು ಯಾನ್ ಬರ್ಪೆ. ಕಲಿಯುಗದ ಅಂತಿಮ ಪತಿತ ಪ್ರಪಂಚ ಆತುಂಡು. ಸತ್ಯಯುಗದ ಆದಿ ಪಾವನ ಪ್ರಪಂಚ ಆತುಂಡು. ಯಾನ್ ಅಪ್ಪಲ ಆದುಲ್ಲೆ. ನಿಕ್ಲು ಜೋಕುಲೆಗ್ ಆಸ್ತಿನ್ ಕೊರ್ಪೆ. ಕಲ್ಪದ ಸುರುಕ್ಲ ಸಹ ನಿಕ್ಲೆಗ್ ಆಸ್ತಿನ್ ಕೊರ್ತೆ. ಆಯ್ನೆರ್ದವರ ನಿಕ್ಲು ಆಚರಣೆ ಮಲ್ತೊಂದು ಬೈದೆರ್. ಆಂಡ ಪುದರ್ನ್ ಮರತುಪ್ಪುನ ಕಾರಣ ಕೃಷ್ಣನ ಪುದರ್ನ್ ಪಾಡ್ದೆರ್. ಮಾತೆರ್ದಲ ಮಲ್ಲಕ್ಲು ಶಿವ ಆದುಲ್ಲೆರ್. ಸುರು ಸುರುಕಾರ್ನ ಜಯಂತಿ ಆನಗನೆ ಐದು ಬೊಕ್ಕ ಸಾಕಾರ ಮನುಷ್ಯರ್ನ ಆಪುಂಡು. ಆತ್ಮ ಮಾತೆರ್ಲ ವಾಸ್ತವಡು ಮಿತ್ತರ್ದ್ ಜಪ್ಪುವೆರ್. ಎನ್ನಲ ಅವತರಣೆ ಆದುಂಡು. ಕೃಷ್ಣೆ ಅಪ್ಪೆನ ಗರ್ಭೊಡ್ದು ಜನ್ಮ ಪಡೆ ಪಾಲನೆ ಪಡೆ ಪಂದ್ ಮಾತೆರ್ಲ ಪುನರ್ಜನ್ಮಡ್ ಬರೊಡಾಪುಂಡು. ಶಿವ ಬಾಬಾ ಪುನರ್ಜನ್ಮೊನು ದೆತೊನುಜೆರ್. ಆರ್ ಬರ್ಪೆರತ್ತೆ. ಆಯ್ನೆಡ್ದವರ ಬಾಬಾ ಇಂದು ಮಾತೆಲ್ನ ತೆರಿಪೆರ್. ಬ್ರಹ್ಮ ವಿಷ್ಣು ಶಂಕರೆರ್ನ ತ್ರಿಮೂರ್ತಿ ಚಿತ್ರೊನು ತೋಜಿಪಾವೆರ್. ಬ್ರಹ್ಮನ ಮೂಲಕ ಸ್ಥಾಪನೆ ದಯಪಂಡ ಶಿವಗಂತು ತನ್ನದೈನ ಶರೀರ ಇಜ್ಜಿ. ಆಯ್ನೆಡ್ದವರ ಸ್ವಯಂ ಬತ್ತುದು ತೆರಿಪವೆರ್. ಯಾನ್ ಬೆರ್ನ ಪ್ರಾಯದ ಶರೀರಡು ಬರ್ಪೆ. ಮೇರು ತಮ್ಮ ಜನ್ಮದ ಬಗ್ಗೆಲ ತೆರಿಯೊಂದಿಜೆರ್. ಬೇರ್ನ ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದುಂಡು. ಐನೆರ್ದವರ ಸುರು ಸುರುಕು ತೆರಿಪೋಡು ಶಿವ ಜಯಂತಿ ಮಲ್ಲನೋ ಅತ್ತು ಕೃಷ್ಣ ಜಯಂತಿ ಮಲ್ಲನೋ. ಒಂಜಿ ವೇಳೆ ಕೃಷ್ಣ ಗೀತೆನ್ ತೆರಿಪದೆಟ್ಟ ಗೀತ ಜಯಂತಿ ಅಂತೂ ಶ್ರೀ ಕೃಷ್ಣನ ಮಸ್ತ್ ವರ್ಷದ ಬೊಕ್ಕ ಏಪ ಮಲ್ಲಾಪೆನೋ ಅಪಗ ಆವುಡು. ಇನ್ನು ಮಾತಲ ತೆರಿಯುನಂಚಿನ ಪಾತೆರತ್ತೆ. ಆಂಡ ವಾಸ್ತವಡು ಶಿವ ಜಯಂತಿರ್ದು ಬೊಕ್ಕ ಕೂಡಲೇ ಗೀತ ಜಯಂತಿ ಆಂಡ್. ಈ ಪಾತೆರೊನ್ಲ ಸಹ ಬುದ್ಧಿಡ್ ದೀವನೊಡಾಪುಂಡು. ಪಾತೆರಲಂತು ಮಸ್ತುಂಡು. ನೆನ್ ಬರೆದ್ ದೀವನಂದೆ ನೆನಪುಪ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಏತ್ ಕೈತಲುಲ್ಲೆರ್. ಅರೆಗ್ ರಥಲ ಉಂಡು. ಬಾಬಾ ತೆರಿಪೆರ್ ಮಾತ ಜ್ಞಾನ ಬಿಂದುಲು ಸಮಯಡು ನೆನಪುಗು ಬರ್ಪುಂಡು. ಅಸಂಭವ ಆತುಂಡು. ಬಾಬಾ ತೆರಿಪದೆರ್ ಮಾತೆರೆಗ್ಲ ರಡ್ಡ್ ಜನ ಅಪ್ಪನ ರಹಸ್ಯನ್ ತೆರಿಪುಲೆ. ಶಿವ ಜಯಂತಿನ ಆಚರಣೆ ಮಲ್ಪುವೆರ್. ಐಟ್ ಅವಶ್ಯವಾದ್ ಬತ್ತುದುಪ್ಪೊಡು. ಇಂಚ ಕ್ರೈಸ್ತ ಬುದ್ಧ ಇಂಚಿನಕುಲು ಬತ್ತುದು ತಮ್ಮ ಧರ್ಮ ಸ್ಥಾಪನೆ ಮಲ್ಪುವೆರ್. ಇತ್ತೆಲ ಸಹ ಆತ್ಮ ಬತ್ತುದು ಪ್ರವೇಶ ಮಲ್ತುದು ಧರ್ಮ ಸ್ಥಾಪನೆ ಮಲ್ಪುಂಡು. ಮೇರು ಸ್ವರ್ಗದ ರಚಯಿತ ಸೃಷ್ಟಿದ ರಚಯಿತ ಆದುಲ್ಲೆರ್. ಐತವರ ಅವಶ್ಯವಾದ ಪೊಸ ಸೃಷ್ಟಿನ್ ರಚನೆ ಮಲ್ಪುವೆರ್. ಪರತೆನ್ ಮಲ್ಪುಜೆರ್. ಪೊಸ ಸೃಷ್ಟಿಗ್ ಸ್ವರ್ಗ ಪಂದ್ ಪನೊಡಾಪುಂಡು. ಇತ್ತೆ ನರಕ ಆದುಂಡು. ಬಾಬಾ ತೆರಿಪೆರ್ ಯಾನ್ ಕಲ್ಪ ಕಲ್ಪಲ ಸಂಗಮಡ್ ಬತ್ತುದು ನಿಕುಲು ಜೋಕ್ಲೆಗ್ ರಾಜಯೋಗದ ಜ್ಞಾನನ್ ಕೊರ್ಪೆ. ಇಂದು ಭಾರತದ ದುಂಬುದ ಯೋಗ ಆದುಂಡು. ಇಂದೆನ್ ಏರ್ ಕಲ್ಪೆಯೆರ್? ಶಿವಬಾಬನ ಪುದರಂತು ಮರೆ ಮಲ್ತ್ ಬುಡ್ತೆರ್. ಸುರುಕಾದ್ ಗೀತೆದ ಭಗವಂತೆ ಕೃಷ್ಣೆ ಪಂದ್ ಪನ್ಪೆರ್ ಬೊಕ್ಕ ವಿಷ್ಣು ಇಂಚಿನೆತ ಪುದರ್ನ್ ಕೊರ್ದು ಬುಡ್ಪೆರ್. ಶಿವಬಾಬಾ ರಾಜಯೋಗನ್ ಕಲ್ಪದೆರ್. ಇಂದು ಏರೆಗ್ಲ ತೆರಿದಿಜ್ಜಿ. ಶಿವ ಜಯಂತಿ ನಿರಾಕರಣ ಜಯಂತಿನ ತೋಜಿಪವೆರತ್ತೆ. ಆರ್ ಎಂಚ ಬತ್ತೆರ್ ಬತ್ತುದು ಇಂಚಿನ ಮಲ್ತೆರ್. ಆರ್ ಸರ್ವೆರ್ನ ಸದ್ಗತಿದಾತ ಮುಕ್ತಿದಾತ ಮಾರ್ಗದರ್ಶಕ ಆದುಲ್ಲೆರ್. ಇತ್ತೆ ಸರ್ವ ಆತ್ಮಲೆಗ್ಲ ಪರಮಾತ್ಮ ಮಾರ್ಗದರ್ಶಕ ಬೋಡಾಪುಂಡು. ಆರ್ಲ ಆತ್ಮನೇ ಆದುಲ್ಲೆರ್. ಇಂಚ ಮನುಷ್ಯರ್ನ ಮಾರ್ಗದರ್ಶಕರು ಮನುಷ್ಯರಾದುಪ್ಪೆರ್. ಅಂಚನೆ ಆತ್ಮಗಳ ಮಾರ್ಗದರ್ಶಕರು ಆತ್ಮನೇ ಆದುಪ್ಪುಂಡು. ಅರೆಗ್ ಪರಮಾತ್ಮ ಪಂದೆ ಪನೊಡಾಪುಂಡು. ಮನುಷ್ಯರು ಮಾತೆರ್ಲ ಪುನರ್ಜನ್ಮೊನು ದೆತೊಂದು ಪತಿತಾದುಲ್ಲೆರ್. ಕುಡ ಪಾವನಾದ್ ಮಲ್ತುದು ಮುರಳಿ ಪಂಡ ತಿರ್ಗುದು ಲೆತೊಂದು ಪೋಪೆರ್. ಪೋಪುನಾರ್ ಏರ್? ಬಾಬಾ ತೆರಿಪೆರ್ ಜೋಕ್ಲೆ ಯಾನೆ ಬತ್ತುದು ಪಾವನಾಪುನ ಯುಕ್ತಿನ ತೆರಿಪವೆ. ನಿಕುಲೆನ ನೆನಪು ಮಲ್ಪುಲೆ. ದೇಹದ ಸಂಬಂಧನು ಬುಡ್ಲೆ ಪಂದ್ ಕೃಷ್ಣ ಪಂಡ ಸಾಧ್ಯ ಇಜ್ಜಿ. ಕೃಷ್ಣ 84 ಜನ್ಮನು ದೆತ್ತೊಂದು ಮಾತ ಸಂಬಂಧಡು ಬರ್ಪೆ. ಬಾಬಗ ತನ್ನ ಶರೀರ ಜಿನಿಕ್ಲೆಗೆ ಆತ್ಮಿಕ ಯಾತ್ರೆನ ಬಾಬನೆ ಕಲ್ಪವಿರು. ಇಂದು ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬಾ ಜ್ಞಾನ ಆದುಂಡು. ಕೃಷ್ಣ ಆತ್ಮಿಕ ಬಾಬಾತ್ ಮಾತೆರಗಳ ಆತ್ಮಿಕ ಬಾಬಾ ಯಾನಾದುಲ್ಲ ಯಾನೇ ಮಾರ್ಗದರ್ಶಕ ಅದು ಉಪ್ಪೇರೆ ಸಾಧ್ಯ. ಮುಕ್ತಿದಾತ ಮಾರ್ಗದರ್ಶಕ ಆನಂದ ಸಾಗರ ಶಾಂತಿದ ಸಾಗರ ಪತಿತ ಪಾವನ ಮಾತ ಬುಧರ್ನು ಎಂಕಾದೆ ಪನ್ಪಿರು. ಇತೆ ನಿಕ್ಲ ಆತ್ಮಗು ಆ ಅಪ್ಪನೆ ಜ್ಞಾನನು ಕೊರೊಂದುಲ್ಲೆರ್. ಯಾನಿ ಶರೀರದ ಮೂಲಕ ಜ್ಞಾನನು ಕೊರೊಂದುಲ್ಲೆ, ನಿಕುಲ ಸಹ ಶರೀರದ ಮೂಲಕ ಜ್ಞಾನನು ಪಡೆಯೊಂದುಲ್ಲೆರ್. ಆರು ಪರಮಾತ್ಮ ಆದುಲ್ಲೆರ್, ಆರ್ನ ರೂಪನು ತೆರಿಪದಿರು. ಎಂಚ ಆತ್ಮ ಬಿಂದು ಆದುಂಡು ಅಂಚನೆ ಪರಮಾತ್ಮನ ಬಿಂದು ಆದುಲ್ಲೆರ್. ಇಂದು ಸೃಷ್ಟಿಯತ್ತೆ ವಾಸ್ತವಡಿಂದು ಮಸ್ತ್ ಮಲ್ಲ ಸೃಷ್ಟಿ ಇಂದು ಆದುಂಡು. ಏತಿ ಇಲ್ಯ ಬಿಂದುಡು 84 ಜನ್ಮದ ಪಾತ್ರ ಉಂಡು. ಇಂದು ಸೃಷ್ಟಿದ ಲೀಲೆಯಾದುಂಡು. ಬಾಬನಲ ಡ್ರಾಮುಡು ಪಾತ್ರ ಉಂಡು. ಭಕ್ತಿ ಮಾರ್ಗೊಡ್ಲ ನಿಕಲ ಸೇವೆ ಮಲ್ಪಿರು. ನಿಕಲ ಆತ್ಮಡು 84 ಜನ್ಮದ ಅವಿನಾಶ ಪಾತ್ರ ಉಂಡು. ಇಂದಕ್ಕೆ ವಿಧಿ ಲೀಲೆ ಬಂದು ಪನೋಡಾಪುಂಡು. ಇಂದೆತ್ತ ವರ್ಣನೆಯನ್ನು ಎಂಚ ಮಲ್ಪುನವು ಈತು ಸೂಕ್ಷ್ಮ ಆತ್ಮ ಆದುಂಡು. ಈ ಪಾತ್ರನು ಕೇನೊಂದಿತ್ತಿಲೆಕನೆ ಆಶ್ಚರ್ಯಚಕಿತ. ಆತ್ಮ ಉಪ್ಪುನನೆ ಬಿಂದುನ ತರಹ ಅಂಡ ಅವು 84 ಜನ್ಮವನ್ನು ಅಕ್ಯುರೇಟ್ ಅನುಭವಿಸುಂಡು. ಸುಖನ್ಲ ಸಹ ಅವು ನಿಖರವಾದ ಭೋಗಿಸನು. ಇಂದು ಸೃಷ್ಟಿದ ಲೀಲೆಯಾದುಂಡು. ಬಾಬಾ ಆತ್ಮಾದುಲ್ಲಿರಂಡ ಪರಮಾತ್ಮಾದುಲ್ಲಿರು. ಅರಡ ಸಂಪೂರ್ಣ ಜ್ಞಾನ ಅಡಕವಾದುಂಡು. ಐನು ಜೋಕ್ಲೆಗ್ ತೆರಿಪೇರು ಇಂದು ಹೊಸ ಪಾತ್ರರಾದುಂಡು. ಹೊಸ ಮನುಷ್ಯರು ಕೇಂದು ಬೇರ್ನ ಜ್ಞಾನ ಒವ್ವೇ ಶಾಸ್ತ್ರೋಡಿ ಇಜ್ಜಿ ಬಂದ ಮನ್ಪೇರು. ಆಂಡಲ ಸಹ ಏರ್ ಕಲ್ಪದ ಪಿರೋಡು ಕೇಂದಿರೋ ಆಸ್ತಿಯಿಂದ ತೊಂದಿರೋ ಅಕುಲೆ ಮೃದ್ಯ ಹೊಂದುಪ್ಪೇರು. ಸಮಯ ಬತ್ತುಂಡು. ಪ್ರಜೆಗಳು ಮಸ್ತ್ ಜನ ತಯಾರಾಪಿರು. ಅವಂತೂ ಸಹಜ ಆದುಂಡು. ರಾಜಾಪುನೆಟ್ಟು ಪರಿಶ್ರಮ ಉಂಡು. ಮನುಷ್ಯರು ಏರು ಮಸ್ತ್ ಧನ ದಾನ ಮಲ್ಪಿರು ಅಕುಲು ರಾಜನ ಇಲ್ಲಲ್ಲಿ ಜನ್ಮ ಪಡೆಪಿರು. ಬಡವಿರ್ಲ ಸಹ ತನ್ನ ಶಕ್ತಿ ಯದಾನುಸಾರ ದಾನ ಧರ್ಮ ಮಲ್ಪಿರು. ಅಕುಲು ಸಹ ರಾಜರಾಪಿರು. ಏರು ಪೂರ್ಣ ಭಕ್ತರಾದುಪ್ಪಿರು. ಅಕುಲು ದಾನ ಪುಣ್ಯ ಮಲ್ಪಿರು. ಸಾಹುಕಾರರ್ದು ಹೆಚ್ಚ ಪಾಪ ಒಂದುಪ್ಪುಂಡು. ಬಡವೆರಡ ಮಸ್ತ್ ಶ್ರದ್ಧೆ ಉಪ್ಪುಂಡು. ಅಕುಲು ಮಸ್ತ್ ಪ್ರೀತಿರ್ದು ಒಂತೆ ದಾನ ಮಲ್ಪಿರು. ಐಕ್ ಪ್ರತಿಯಾದ ಮಸ್ತ್ ತಿಕ್ಕೊಂಡು. ಬಡವರು ಭಕ್ತಿಲ್ಲ ಸಹ ಮಸ್ತ್ ಮಲ್ಪಿರು. ದರ್ಶನ ಕೊರ್ಲ ಇಜ್ಜಿ ಬಂದಿತ್ತಂಡ ಎಂಕುಲು ಎನ್ನ ತರೆನು ದೆತ್ತು ಬುಡುಪ ಪನ್ಪುನೆಕ್ಲ ಸಿದ್ಧಾದುಪ್ಪಿರು. ಸಾಹುಕಾರರು ಈ ರೀತಿ ಮಲ್ಪುಜೇರು. ಬಡವರಿಗೆ ಸಾಕ್ಷಾತ್ಕಾರ ಆಪುಂಡು. ಆರೆ ಅಕುಲೆ ದಾನ ಪುಣ್ಯ ಮಲ್ಪಿರು. ಅಕುಲೆ ರಾಜರಾಪೇರು. ಕಾಸುಪ್ಪು ನಕಲಿಗೆ ಅಹಂಕಾರ ಉಪ್ಪುಂಡು. ಬಡವರಿಗೆ ಮುಲ್ಪಲ 25 ಜನ್ಮದ ಸುಖ ತಿಕ್ಕೊಂಡು. ಹೆಚ್ಚ ಬಡವರುಳ್ಳೇರು. ಸಾಹುಕಾರರು ಕಡೇಟ್ ಬರ್ಪೇರು. ವಾ ಭಾರತ ಇದು ಶ್ರೇಷ್ಠ ಆದಿತ್ತು. ಎಂಚ ಬಡ ದೇಶ ಅಂಡು ಪನ್ಪನೆಗಳು ತೇರಿ వంದರು. ಭೂಕಂಪ ಇಂಚಿನೆಟ್ ಮಾತ ಮಹಲ್ಲು ಪಿದರ್ದು ಹೋಗುಂಡು. ಕೂಡ ಭಾರತ ಬಡ ದೇಶವಾದ ಬಿಡ್ಪುಂಡು. ರಾವಣ ರಾಜ್ಯ ಪುನರ್ದವರ ಸಾಹುಕಾರ ಆದ ಬಿಡ್ಪುಂಡು. ಬೊಕ ಅಂಚಿನ ವಸ್ತು ಪೆರೆ ಸಾತಿಜ್ಜಿ ಪ್ರತಿಯೊಂಜಿ ವಸ್ತುಗಳ ಆಯಸ್ಸು ಪುನತ್ತೆ. ಅಲ್ಪ ಇಂಚ ಮನುಷ್ಯರು ನಾವು ದೀರ್ಘಾಯಸ್ಸು ಉಪ್ಪುಂಡು. ಅಂಚನೆ ಇಲ್ಲಗಲ ದೀರ್ಘಾಯಸ್ಸು ಇಪ್ಪುಂಡು. ಬಂಗಾರ ಬೊಕ್ಕ ಮಾರ್ಬಾಳ್ದು ಮಲ್ಲ ಮಲ್ಲ ಇಲ್ಲನ್ನು ಕಟ್ಟವಿರು. ಬಂಗಾರದಂತೂ ನಲ್ಲ ಬಲವಾದ ಉಪ್ಪುನು. ನಾಟಕಡು ತೊಜ್ಪವಿರುತ್ತೆ. ಲಡೆಯನಗ ಇಲ್ಲುಲು ಮಾತಲ ಪುಡತುದು ಪುಡದು ಬೂದು ಹೋಗುಂಡು. ಕುಡ ಆದು ಬಿಡ್ಕೊಂಡು. ಕೇವಲ ಚಿತ್ರೋಡು ಕೃತಕವಾದ ತೊಜ್ಪೇರು. ಅಂಡ ವಾ ಸ್ವರ್ಗದ ಮಹಲ್ ಇಂಚಿನೇನು ಕಟ್ಟವಿರು. ಅಗಲು ಮೇಸ್ತ್ರುಲು ಇಲ್ಲುನು ಎಂಚ ಕಟ್ಟವಿರು ಬಂದು ತೋಜ್ಪೋಚಿರು. ಕೇವಲ ಅಂಚನೆ ತೋಜ್ಪೋಯಿರು. ದುಂಬು ಹೋಯ್ಲಕ ನೆನಕಲಿಗೆ ಸಾಕ್ಷಾತ್ಕಾರ ಆಪುಂಡು. ಇಂಚ ಬುದ್ಧಿ ಪನ್ನೊಂದುಪ್ಪುಂಡು. ಈ ಪಾತೆರದೊಟ್ಟಿಗೆ ಜೋಕ್ಲಿಗೆ ಸಂಬಂಧಿಸಿ ನಿಕಲು ಜೋಕ್ಲಂತ ಓದೋಡಾಪುಂಡು. ಸ್ವರ್ಗದ ಮಾಲೀಕಾವಡಾಪುಂಡು. ಸ್ವರ್ಗ ಬೊಕ್ಕ ನರಕ ಮಸ್ತ್ ಬಾರಿ ಕಳೆದುಂಡು. ಇತ್ತೆ ರಡ್ಡು ರಡ್ಡುಲ ಇಚ್ಚಿ ಇಂದು ಸಂಗಮಿಗಾದುಂಡು. ಸತ್ಯಗೊಟ್ಟಿ ಈ ಜ್ಞಾನ ಉಪ್ಪುಜಿ. ನಿಕಲು ಜೋಕ್ಲಿಗಿತ್ತೆ ಸಂಪೂರ್ಣ ಜ್ಞಾನ ಉಂಡು. ಲಕ್ಷ್ಮೀನಾರಾಯಣರಿಗೆ ರಾಜ್ಯನು ಏರು ಕೊರಿಯರು ಪನ್ಪವು ಇತ್ತೆ ನಿಕಲು ಜೋಕ್ಲಿಗೆ ಅರ್ಥ ಆದುಂಡು. ಮೊಕಲು ಈ ಆಸ್ತಿನ ಏರೆರ್ದು ಪಡೆಯರು. ಮುಲ್ಪನೆ ವಿದ್ಯೆಯನ್ನು ಓದುದು ಸ್ವರ್ಗದ ಮಾಲೀಕಾಪಿರು. 5 ಬೊಕ್ಕ ಅಡೆಗಬಹುದು ಮಹಲ್ ಇಂಚಿನೆಯನ್ನು ಕಟ್ಟವಿರು. ಸರ್ಜನ್ರು ಮಲ್ಲ ಮಲ್ಲ ಆಸ್ಪತ್ರೆಯನ್ನು ಕಟ್ಟವಿರುತ್ತೆ. ಬಾಬಾ ನಿಕಲು ಜೋಕ್ಲಿಗೆ ದಿನ ಪ್ರತಿದಿನ ಎಟ್ಟೆಟ್ಟೆ ಪಾತ್ರೆಯನ್ನು ತೆರಿಪೊಂದುಲ್ಲೆರ್. ನಿಕಲು ನಿಕಲ್ನ ಕರ್ತವ್ಯನಾದ ಮನುಷ್ಯರನ್ನು ಜಾಗೃತ ಮಲ್ಪನವು ಮಾರ್ಗನ್ ತೆರಿಪೋನು ಎಂಚ ಬಾಬಾ ಏತು ಪ್ರೀತಿರ್ದು ತೆರಿಪದು ಕೊರ್ಪಿ ರೈನಿರ್ದವರ ದೇಹಾಭಿಮಾನದ ಅವಶ್ಯಕತೆ ಇಜ್ಜಿ. ಬಾಬಾಗೆ ಏಪಲ ದೇಹಾಭಿಮಾನ ಪೆರೆ ಸಾಧ್ಯ ಇಜ್ಜಿ. ದೇಹಿ ಅಭಿಮಾನಿ ಆಪನೆಟ್ಟೆ ನಿಕ್ಲೆಗ್ ಪರಿಶ್ರಮ ಆಪುನು. ಏರು ದೇಹಿ ಅಭಿಮಾನಿ ಆದ್ ಬಾಬನ ಪರಿಚಯ ಕೊರ್ಪೆರೋ ಅಕುಲು ಮಸ್ತ್ ಜನತ ಕಲ್ಯಾಣ ಮಲ್ಪೆರ್ ಪಂದರ್ಥ. ಸುರುಕು ದೇಹಾಭಿಮಾನ ಬರ್ಪುನೆರ್ದವರ ಬೊಕ್ಕ ಮಾತ ವಿಕಾರಲು ಬರ್ಪು. ಹಾಕುನವು ಪೆಟ್ಟು ಮಲ್ಪುನವು ಸ್ವಪ್ರತಿಷ್ಠಿರ್ದು ನಡಪುಂಡು ದೇಹಾಭಿಮಾನ ಆದುಂಡು. ಭಲೆ ನಿಖಿಲ್ನವು ರಾಜಯೋಗ ಆದುಂಡು. ಆಂಡಲ ಸಹ ಮಸ್ತ್ ಸಾಧಾರಣವಾದ ಪೊಡಾಪು. ಎಲ್ಲಿಯ ವಸ್ತುಡೆ ಅಹಂಕಾರ ಬತ್ತು ಬುಡ್ಪುಂಡು. ಮಸ್ತ್ ಪ್ಯಾಶನ್ ಅದುಪ್ಪುನ ಗಡಿಯರಂತು ಎರಡ ಐನು ಪಾಡಗ ಬಂದು ಮನಸ್ಸಾಪುಂಡು. ಸಂಕಲ್ಪ ನಡತೊಂದು ಪುನಿದೆಕ್ಲ ಸಹ ದೇಹಾಭಿಮಾನಂದು ಕನ್ನಡಾಪುಂಡು. ಮಸ್ತ್ ಎಡ್ಡೆ ಉನ್ನತ ವಸ್ತು ಆದಿತ್ತಂಡ ಐನು ಸಂಭಾಲನೆ ಮಲ್ಪಡಾಪುಂಡು. ದೇಪಂಡ ಒಂಜಿ ವೇಳೆ ಎರಾಂಡಲ ಐನು ಕಂಡುದು ಪೋಯರ್ಡ ಸಂಕಲ್ಪ ನಡಪುಂಡು. ಅಂತಿಮ ಸಮಯಡ್ ಇಂಚಿನ ನೆನಪು ಬತ್ತಂಡಲ ಸಹ ಪದವಿ ಭ್ರಷ್ಟ ಆಪುಂಡಿಂದು ದೇಹಾಭಿಮಾನದ ಅಭ್ಯಾಸ ಆದುಂಡು. ಅಂಚಿನಕ್ಲು ಸೇವೆದ ಬದಲು ಸೇವಾ ಭಂಗ ಮಲ್ಪಿರು ರಾವಣಿ ನಿಕ್ಲೇನು ದೇಹಾಭಿಮಾನಿ ಅದು ಮಲ್ತದೆ. ನಿಗುಲು ತೂಪರು ಬ್ರಹ್ಮ ಬಾಬಾ ಏತು ಸಾಧಾರಣವಾದ ನಡಪೇರು. ಪ್ರತಿ ಒರಿಯನ ಸೇವೆಯನ್ನು ತೋಡಾಪುಂಡು. ಮಹಾರಥಿ ಜೋಕುಲು ತಮ್ಮ ಪ್ರತ್ಯಕ್ಷತೆ ಮಲ್ಪಡಾಪುಂಡು. ನಿಗುಲು ಇಂಚಿನ ಜಾಗಗು ಹೋದು ಭಾಷಣ ಮಲ್ಪಲೆ ಬಂದು ಮಹಾರಥಿಲೆಗೆ ಪನೋಡಾಪುಂಡು. ಒರಿ ನಾನು ಲೆಪ್ಪುಗಿರು ಅಂಡ ಜೋಕ್ಲೆಡ ಮಸ್ತ್ ದೇಹಾಭಿಮಾನ ಉಪ್ಪುಂಡು. ಭಾಷಣಡು ಭಲೆ ಎಡ್ಡೆ ಅದಿತ್ತೆಟ ಅಂಡ ಒರಿಯ ಕೊರ ಸ್ನೇಹ ಆತ್ಮಿಕ ಸ್ನೇಹ ಹೆಚ್ಚಿ ದೇಹಾಭಿಮಾನ ಉಪ್ಪು ನೀರಾದು ಮಲ್ತ ಉಡ್ಕೊಂಡು. ಉಬಿ ಪಾತೆರಡು ಕೂಡಲೇ ಕೋಪ ಮಲ್ತೊನ್ನ ಉಪ್ಪೆರಬಲ್ಲಿ ಐನರ್ದವರ ಬಾಬಾ ಪನ್ಪಿರು ಎರಾಂಡಲ ಕೇನು ನಿತ್ತಂಡ ಬತ್ತದು ಬಾಬನೊಟ್ಟಿಗೆ ಕೇನ್ಲೆ ಬಾಬಾ ಇರಿಗೇತು ಜನ ಜೋಕುಲು ಬಂದು ಎರಾಂಡಲ ಕೇಂದಿರಡ ಪನ್ಪೆ. ಜೋಕುಲಂತೂ ಲೆಕ್ಕ ಮಲ್ಪರ ಆವಂದಿನ 10 ಜನ ಜೋಕುಲುಳ್ಳಿರಂಡ. ಕೆಲವರು ಕುಪುತ್ರೆಯರು, ಕೆಲವರು ಎಡ್ಡೆಡ್ಡೆ ಜೋ ಸುಪುತ್ರೆಯರ್ಲ ಉಳ್ಳೇರು. ಇಂಚಿನ ಬಾಬಾಗ ಆಜ್ಞಾಕಾರಿಲು ಪ್ರಾಮಾಣಿಕರಾವಡತ್ತೆ. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ದೇಹಾಭಿಮಾನೋಡು ಬತ್ತದು ಊವಿ ಪ್ರಕಾರದ ಪ್ಯಾಶನ್ ಮಲ್ಪೆರಬಲ್ಲಿ. ಹೆಚ್ಚ ಆಸಕ್ತಿ ಇಪ್ಪೆರಬಲ್ಲಿ. ಮಸ್ತ್ ಮಸ್ತ್ ಸಾಧಾರಣವಾದ ನಡಪೊಡಾಪುಂಡು. ರಡ್ಡ್ ಒರಿ ಕೊರಿ ಮಸ್ತ್ ಮಸ್ತ್ ಆತ್ಮಿಕ ಸ್ನೇಹದ ನಡಪೊಡು. ಏಪಲ ಉಪ್ಪು ನೀರ ಇರಬಲ್ಲಿ. ಬಾಬನ ಸುಪುತ್ರ ಬಾಲ್ಯವುಡು ಅಹಂಕಾರುಡು ಏಪಲ ಬರಬಲ್ಲಿ. ವರದನ್ ತಮ್ಮ ಭಾಗ್ಯ ಬೊಕ್ಕ ಭಾಗ್ಯ ವಿಧಾತನ ಗುಣಗಾನ ಮಲ್ಪನಂಚಿನ ಸದಾ ಪ್ರಸನ್ನ ಚಿತ್ತ ಭಾವ. ಮಾತಾ ಬ್ರಾಹ್ಮಣ ಜೋಕ್ಲೆಗ್ಲ ಜನ್ಮ ವಾಯ್ನ ಕೂಡಲೇ ಕಿರೀಟ ಸಿಂಹಾಸನ ತಿಲಕ ಜನ್ಮಸಿದ್ಧ ಅಧಿಕಾರದ ರೂಪಡು ಪ್ರಾಪ್ತಾಪನು. ಐದವರ ಈ ಭಾಗ್ಯದ್ದು ಮೆನ್ಕುಡಂಚಿನ ನಕ್ಷತ್ರ ತೂವೊಂದು ತಮ್ಮ ಭಾಗ್ಯ ಅಂಚಿನ ಭಾಗ್ಯ ವಿಧಾತನ ಗುಣಗಾನ ಮಲ್ತೊಂದು ಉಪ್ಪರಂದಿತ್ತಂಡ ಗುಣಸಂಪನ್ನರಾದು ಬಿಡ್ಪಾರು. ತಮ್ಮ ಬಲಹೀನತೆದ ಗುಣಗಾನ ಮಲ್ಪನತ್ತು ಭಾಗ್ಯದ ಗುಣಗಾನ ಮಲ್ಪರು. ಪ್ರಶ್ನೆಯದ್ದು ಬಾರಾಂದು ಸದಾ ಪ್ರಸನ್ನ ಚಿತ್ತ ಅದುಪ್ಪುನ ವರದಾನ ಪ್ರಾಪ್ತಿಯಾಪನು. ಐದು ಬೊಕ್ಕ ಬೇತಕ್ಲೆಲ್ಲ ಸಹಜವಾದ ಪ್ರಸನ್ನ ಮಲ್ಪರು. ಸ್ಲೋಗನ್ ಎಕ್ನಾಮಿ ಊರಿ ಬಾಬನ ಹೊರತು ಬೇತೇರ್ಲ ಇಜ್ಜಿ ಬೊಕ್ಕ ಎಕಾನಮಿ ಇರ್ದು ನಡಪುನನೆ ಬ್ರಾಹ್ಮಣ ಜೀವನಡು ಸಫಲತೆ ಆಧಾರ ಆದವು. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಬಲ ಮಲ್ಪುಲೆ ಗಟ್ಟಿ ಮಲ್ಪುಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ. ನಿಶ್ಚಯ ಸದಾ ನಿಶ್ಚಿಂತಾದ ಮಲ್ಪುಂಡು ಬೊಕ್ಕ ಏರು ನಿಶ್ಚಿಂತ ಸ್ಥಿತಿ ಓವಿ ಕಾರ್ಯ ಮಲ್ಪಿರು ಐಟ್ ಸಫಲತೆ ಅವಶ್ಯವಾದ. ದೇಪನ ನಿಶ್ಚಿಂತ ಸ್ಥಿತಿಟ್ಟು ಬುದ್ಧಿ ಯಥಾರ್ಥ ನಿರ್ಣಯ ಮಲ್ಪುಂಡು. ಯಥಾರ್ಥ ನಿರ್ಣಯದ ಆಧಾರವಾದನ್ನು ನಿಶ್ಚಯ ಬುದ್ಧಿ ನಿಶ್ಚಿಂತ ಸ್ಥಿತಿ ಐಟ್ ಯೋಚನೆ ಮಲ್ಪುನ ಅವಶ್ಯಕತೆ ಪೂಜೆ. ಚ ಓಂ ಶ.